Guys, welcome and welcome back to Sandhya's Life YouTube channel. ಮತ್ತೆ ಲೈಕ್ ಎಲ್ಲರೂ ಯಾನಂತ ಮಸ್ತ್ ಹುಷಾರಿಲ್ಲ ಈಕಲ್ಲ ಹುಷಾರಿಲ್ಲ ತಂದೇನಿದೆ ಈತ ಬ್ಲಾಗು ಇಂಡಿಪೆಂಡೆನ್ಸ್ ಡೇ ಆ್ಯಂಡ್ ಅಷ್ಟಮಿ ಎರಡ್ಲ ಒಟ್ಟುಗುಂಡು ಕೃಷ್ಣ ಜನ್ಮಾಷ್ಟಮಿ ಇಲ್ಲ ಇಂಡಿಪೆಂಡೆನ್ಸ್ ಡೇ ಇಲ್ಲ ಸೊ ಯಾನು ಇಂಡಿಪೆಂಡೆನ್ಸ್ ಡೇಗೆ ನೀವು ಬಾಬುಷನ ಸ್ಕೂಲಿಗೆ ಹೋದಲ್ಲೇ ಸೆಲೆಬ್ರೇಷನ್ ಮಾಡು ಸ್ಕೂಲ್ಡು ಸಂಚ ಇನ್ನು ಸ್ಕೂಲಿಗೆ ಇಂಡಿಪೆಂಡೆನ್ಸ್ ಡೇಗೆ ಪೋಡು ಅಲ್ಲಿ ಏತ್ ಮತ್ತು ಸೆಲೆಬ್ರೇಟ್ ಮಾಡಿಬಿಡ್ತು ಆಯ್ತು ನೆಕ್ಸ್ಟ್ ಆಫ್ಟರ್ನೂನ್ಗೆ ಅಷ್ಟಮಿಗೆ ಜೋಕ್ಲೆಗೆ ಕಾಸ್ಟ್ಯೂಮ್ ಪೂರ ಎಸ್ಟರ್ಡೇನೆ ಪೋದು ಕಂದ ಕೋಡಿನೇ ಕಂದ ಪೋದು ಅವೇನು 2 ಜನಕ್ಲ ಬಿದ್ದಾಡ್ಪೋಡು 2 ಜನಕ್ಲ ಕೃಷ್ಣ ವೇಷ ಪಾಡು ಮಸ್ತ್ ಕಾತೊಂದಿಲ್ಲ ಏಪ ಕೃಷ್ಣ ವೇಷ ಪಾಡುವೆ ನಾನು ಪ್ರಾಂಶಿಗೊಂದು ಫಸ್ಟ್ ಅಷ್ಟಮಿ ಬಾಬುಷಿಗೊಂದು 4ನೇ ಅಷ್ಟಮಿ ಸೊ ಅಂಚ ಮಸ್ತ್ ಕಾತೊಂದಿಲ್ಲ ಓಕೆ ನಮ್ಮತ್ತೆ ಸ್ಕೂಲಿಗೆ പോയി ಈಗ ತುಂಬು ಮತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಹಚ್ಚಾರ ಬೇಗ ಸಬ್ಸ್ಕ್ರೈಬ್ ಆಗಿ ಸಬ್ಸ್ಕ್ರೈಬ್ ಆಯಾರನ್ನ ನೆಕ್ಸ್ಟ್ ಚಾನಲ್ ಪಾಡ ಬಿಡಿದ್ರು ನೋಟಿಫಿಕೇಶನ್ ನಿಕ್ಲೆ ಬರ್ಕೊಂಡು ಅಪ್ಪಾಗ ಫಸ್ಟ್ ಎನ್ನ ವೀಡಿಯೋನ ನಿಕ್ಲೆ ತೋಲಿ ಯಾನೇ ಮಸ್ತ್ ಹ್ಯಾಪಿ ಡುಲ್ಲೆ ಪಂಡ ಒಂಜಿ ಇಂಡಿಪೆಂಡೆನ್ಸ್ ಡೇ ಬೊಕ್ಕ ಅಷ್ಟಮಿಗೆ ಎಂಗಲ್ದಲ್ಲ ಮಲ್ಲೆ ಅಂದಲ್ಲ ಮುಳ್ಳಿಲ್ಲ ಮಲ್ಲೆ ಸೆಲೆಬ್ರೇಟ್ ಮಾಡ್ಬೋದು ಪಂಡ ಜೋಕ್ಲೆ ಪತ್ತ ಬಂಗ ಹಾಪುಂಡು ಸಂಚ ಕಲ್ಕೊಂದಿಲ್ಲ ಲೈಡ್ ಎಲ್ಲ ಖಾಲಿ ಪಾಯಸ ಹಂಚಿ ಮಲ್ಪ ಅಂದ ಪಾಯಸ ಹಂಚಿ ಮಲ್ಪೋಡು ಅಕ್ಕ ಜೋಗ್ಲೆ ಕಾಸ್ಟ್ಯೂಮ್ ಪಾಡೋಡತ ಅವೆಲ್ಲ ಹಾಕ್ಲಿಲ್ಲ ಇಂಚ ಪೂರ ರೆಡಿ ಮಲ್ಪರುಂಡು ಅಲ್ಲೇ ಬ್ರಾಂಡ್ ರೆಡಿ ಮಾಡ್ಕೊಳ್ಳೋಕೆ ಚೂರು ಕಷ್ಟ ಬಟ್ ಬಾಬುಷನು ಇಂಚೆಲ್ಲ ಮ್ಯಾನೇಜ್ ಮಲ್ಪಲ್ಲ ಒಂಚೂರು ಮಲ್ಲ ಆಯ್ತಾ ಪಂಡ ಕೇಳ್ವೆ ಸಂಚ ಐತಿಲ್ಲ ಸ್ಕೂಲಿಗೆ போய் ಸ್ಕೂಲ್ ಅಡಿಯತ್ ಮಲ್ ಸೆಲೆಬ್ರೇಟ್ ಮಲ್ಪೆ ನಾವು ಐನತ್ತು ಕ್ಲಿಪ್ಪಿಂಗ್ಸ್ ಪಾಡ ಟ್ರೈ ಮಲ್ಪೆ ವಿಡಿಯೋ ಮಲ್ಪೆ ಅಲ್ಲೊಂದು ಓಕೆ ಆಮೇಲೆ ಸ್ಕೂಲಿಗೆ போய் ಬಾಬುಷಿ ಇಂಚ ರೆಡಿ ಆಯ್ತೆ ಪಲ್ಯ ತೋಪವೆ ಒಂದೇನು ಪೂರ ಇಗ್ನೋರ್ ಮಲ್ಪಲೆ ಗಾಯ್ಸ್ ನಾನು ಪೂರ ತೂರ್ಚು ಇಜ್ಜಿಲ್ದೇನಿಲ್ಲ ದಾಯ ಪಂಡ ಮತ್ತೆ ಮರಿಯಲ್ಲ ಬರ್ಸ ಉಡ್ಪುಜಿ ಸೊ ಇಂಕ ದಾಲ ಮಲ್ಪಲೆ ಕಲಿಜಿ ಪೂರ ಉಲಯ ಪಾಡ ಫುಲ್ಲು ಇಂಚ ಒಂಜಿ ಬಲ್ಲು ಇಂಚ ಮೂಜಿ ಬಲ್ಲು ಓಕೆ ಸೊ ಪೂರ ಬಲ್ಲ ಬಾರ್ದೆ ಜೋಕುಲಿರಿ ಅಲ್ಲಿ ಓಕೆ ಬಾಬುಷನ ಸ್ಕೂಲಿಗೆ போய் ಬಾಬುಷಲ್ ಫೋನಾಗೆ ಅಂತ ತೋಪವೆ ನಾನು ಕಂಪ್ಲೀಟ್ ರೆಡಿ ಮಾಡ್ತಾ ಇರ್ಬೇಕಾ ಬಾಬುಷಿ ಇಂಚ ತೋರ್ಜಿಕೊಳ್ಳಿ ಅಂತ ತೋಪವೆ ಓಕೆ ವಾಚ್ ಮಲ್ಪಲೆ ವಿಡಿಯೋನು ಸ್ಕಿಪ್ ಮಲ್ಪೊಡ್ಚಿ ಆ್ಯಂಡ್ ಕಂಟಿನ್ಯೂ ಅದು ಫಸ್ಟ್ ಇರ್ದು ಲಾಸ್ಟ್ ಮಟ್ಟ ಕಂಟಿನ್ಯೂಸ್ ವಿಡಿಯೋ ತೂಲೆ ಓಕೆ ತುಲಿ ಎಂಗಲ್ನ ಅಲ್ಲಿ ಹಾಲು ಇಂಚಾತೆ ಫ್ಲಾಗ್ ತೋಪಲೆ ಫ್ಲಾಗ್ ಬಾಬುಚು ಇಂಚ ರೆಡಿ ಆತೀರು ಮುಕ್ಕಲೆ ಒಂದೊಂದು ಬ್ಯಾಚ್ ಬಾರ್ದೇರು ಜೈ ಹಿಂದ್ ನೋಡು ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಪಲ್ಲೆ ಸರಿ ಇಂಡಿಪೆಂಡೆನ್ಸ್ ಡೇ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬಾಬುಷು ಕ್ಯೂಟ್ ತೋಜ ಬಾಬುಷನ ಸ್ಕೂಲಿಗೆ ಪೋಂದಿಲ್ಲ ಇಂಡಿಪೆಂಡೆನ್ಸ್ ಡೇ ಇಲ್ಲ ಬಾಬುಷನ ಹಾಯ್ ಮಪ್ಪಲೆ ಇಲ್ಲ ಆಯ್ತು ಬೂರ್ಲಿ ತಿರ್ತ ಜಾಗ ಬೇಜಾರ ಬೂಡು ಅಜೈತೆ ಹಾಯ್ಲೆಜ್ಜಿ ಬಾಯ್ಲೆಜ್ಜಿ ಬರ್ಸಕತ್ತಲ್ಲ ಬುಡ್ದಿಲ್ಲ ಬರ್ಸ ಬರ್ಪುಣ ಅಂದ್ ಮೇ ಬಿ ಅಂಚಾಗ ಗೊಡೆ ಪ್ರಪಾತ ಬತ್ತೆ ಅಲ್ಲಿ ఒక ಪ್ರಾಣಿನ ಅವಳು ಬುಡ್ದು ಬೈದೈತೆ ಸ್ವಲ್ಪ ಬೇಗ ಪೋಡು ಬೇಗ ಮುಲ್ಪ ಅದು ಪೋಡಿ ಹಂಗೆ ಕ್ಲಿಪ್ಪಿಂಗ್ಸ್ ಪಾಡುವೆ ವೀಡಿಯೋ ಪ್ರಮಾಣ ಪರ ಟ್ರೈ ಮನ್ಪೆ ಬಟ್ ಅಲ್ಪ ಪಾತೇರ ಆಪುಜಿ ಅಲ್ಲ ಅಂಚಿನ ಪಾತೇರ್ಲ ಸಿಚುವೇಶನ್ ಬರ್ತಾರೆ ನೆಕ್ಸ್ಟ್ ವಾಯ್ಸೇ ಕೊರಡಾತೆ ಗಿಡ್ಡೆ ಆಪುಜಿ ರೋಡ್ ಪೂರ ಪೂಲಾಗ ವೀಡಿಯೋ ಮಲ್ಪರೆ ಸ್ಟಾರ್ಟಿಂಗ್ ಏನಿರ್ದವ್ರ ಪಕ್ಕ ನಾನು ಅಂತೆ ಅಡ್ಜಸ್ಟ್ ಅಂತ ಪೂರ ಸರಿ ಅವು ಸೊ ಅಂಚ ಇದು ಹಿಂಗೆ ಪೋಂದಲ್ಲ ಚೂರ್ಪು ನಾನು ಎತ್ತರಾಂಡ್ ಅವಸರಡು ಪೋಪಿನ 1 ಗಂಟೆಗೆ ಬರ್ರ ಬಂತೇರೆ 10 ಗಂಟೆ 1 ಕಾಲ ಅಂಡು ಹಿಂಗೆ ಪಿದಾಡು ಪೂರ ಬರ್ನಾಗ ಅಲ್ಲೇನು ಮೀಪದು ಪೂರ ಬರ್ನಾಗ ಅಲ್ಲಿ 7 ಗಂಟೆಲ್ಲ ಹಾಕಿದೋಳು ಚಲಲ್ಲಿ ಮೀಪದು ಪೂರ ಅದು ನಿಮ್ಮೇನು ಪಿದಾಡ್ಪದು ಪೂರ ಬರ್ನಾಗ ಇಟ್ಬಿಡ್ತಾನೆ ನಾನು ಒಂದು ಚೂರಿಪ್ಪು ಪೂರ ಜನ ಇಪ್ಪೇರಿ ಪಂಡ ಜೋಕೊಂಡು ಅಪ್ಪೆರ್ಲ ಪೂರ ಪೋದ್ ಬರ್ಕ ಪೋಯಿ ನಮ್ಮ ಇಂಡಿಪೆಂಡೆನ್ಸ್ ಡೇ ఒక ಎಂಕಲ್ನ ಆಪೋಸಿಟ್ ಮಸೀದಿಡು ಇಂಡಿಪೆಂಡೆನ್ಸ್ ಡೇ ಸೆಲೆಬ್ರೇಷನ್ ಇತ್ತು ಸೊ ಆಕಲ್ ಬತ್ತದು ಸ್ವೀಟ್ಲ ಜ್ಯೂಸ್ಲ ಕೊಡ್ದು ಪೋಯ್ ಇಂಕೊಂಥರ ಅಂಡು ಫಸ್ಟಿಗೆ ಅಲ್ಲಿ ಪರ್ಲೆ ಎತ್ತೇರು ಇಂಚ ಈಗ ರೇಚನಲ್ಲ ಅಂತ ಕೇಳಿ ಬಟ್ ಇಂಕ ಇಲ್ಲ ನಾವು ಸಡನ್ ಒಂಥರ ಅಂಡು ಸೊ ಯಾನು ಸಿದು ಉಲಾಯ್ ಬಲ್ತೆ ಬಕ್ಕ ಹಾಕಲೆ ಬತ್ತು ಕೊಡ್ದು ಪೋಯ್ ಇಂಚ ಸ್ಕೂಲಿಗೆ ಪೋಯ್ ಬಾಬುಷನ ಅಂತ ಕೊಡ್ತಿಪ್ಪು ನಾನು ತೋಪಾವೆ ವಿಡಿಯೋ ಮಲ್ಪೆ ಓಕೆ ಸ್ಕೂಲಿಗೆ ಬತ್ತು ರೀಚ್ ಆಯ ಬಾಬುಷನ ಕೈಟೋದು ಫ್ಲಾಗ್ ಕೊಡ್ದಿತ್ತೆ ಸೊ ಇಟ್ಟು ಕೊಬ್ಬೊಂದಿತ್ತೆ ಈ ಪೆಕ್ಕಡು ಆಕಲು ಒಂದು ಧ್ವಜಾರೋಹಣ ಮಲ್ಪರ ಪೂರ ರೆಡಿ ಮಲ್ತೊಂದಿತ್ತೇರು ಪಂಡ ಈಗ ಪೂ ಪೂರ ಪಾಡತ್ತೆ ಸೊ ಅಂಚ ಪೂ ಪೂರ ಗೆತ್ತದು ಐತೆ ಪೆಟಲ್ಸ್ ಪೂರ ಗೆತ್ತದು ರೆಡಿ ಮಲ್ತೊಂದಿತ್ತೇರು ఒక బాబుషుకు ఆయ పనులు ఆల పువ్వు పాడు బెల్ప అది సొంచ ఆయనకి ఇట్లా పువ్వు కొరియరు పాడదు బెల్ల పువ్వు తిరుతు పాడలాను ಬನ್ನಿ
ಒಳಗೆ ಹೋಗ್ತದೆ ಅಲ್ಲ. ನೀವು ಬನ್ನಿ ನೋಡಿ, ಅವರು ತೆಗಿತಾರೆ ಫೋಟೋ, ಸಾಕು ಕಳಿಸ್ತಾರೆ. ಸಂಜೆನೂ ನಿಲ್ಲು ಹಾಗೆ ಎಲ್ಲರ ಪರವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ನಮ್ಮ ಕಮಿಟಿ ಮೆಂಬರ್ಸ್ ರಾಮಕೃಷ್ಣ ಬಲ್ಲಾಳ್ ಹಾಗೂ ಬೊಕ್ಕ ಫೈನಲ್ ಅದು ಧ್ವಜಾರೋಹಣ ಮಲ್ತೇರು. ಧ್ವಜಾರೋಹಣ ಎಲ್ಲ ಎಡ್ ಬೊಕ್ಕ ಹೇಳ್ಕೊಂತು ಇಲ್ಲಾಗೆ ಪಪ್ಪೆಲ್ಲ ಬಂದ ಒಂದಿತ್ತಲ್ಲ ಪಂಡ ಇಲ್ಲಾಡು ಮಸ್ತ್ ಬೇಲೆ ಬಾಕಿ ಇತ್ತಂಡು. ಸೊ ಬೊಕ್ಕ ಲಾಸ್ಟ್ಗೆ ಸ್ವೀಟ್ ಪೂರ ಕೊರಿಯರು ಲೈಪೋಯ ಸ್ವೀಟ್ಸ್ ಪೂರ ಕೊರಿಯರು ಎಡ್ದೊಕ್ಕ ಎಂಕಲು ಪಿದಾಡುವ ಪಾಲು ಸೀದಾ ಬತ್ತ ಇಕ್ಲಿ ತಿಲ್ಲಾಗ ಬತ್ತ ಇಕ್ಲಿಗೆ ಬರ್ನಾಗ ರಿಕ್ಷಾ ತಿಕ್ಕಣ ಪಿರ ಬರ್ನ ನಡಪ್ಪು ಒಂಚೂರು ದಿಜ್ಜನ ಅಲ್ಪನೆ ಸ್ಕೂಲ್ಗೆ ಬತ್ತ ಮಕ್ಕಳು ರಿಕ್ಷಾ ಮಾಡ್ತಿರ್ತೀರಿ. ಸೊ ಅಪ್ಪ ಗಿಡ ಬಿಡ ಬತ್ತ ಹುಷಾರಲ್ಲಿ ರೂಮ್ ಬರ್ತೈತೆ ಕೂಡ ಎಂಗ್ಲಿಗೆ ಎಕ್ಸ್ಟ್ರಾ ತಿಕ್ಕಲು ಪಂಡ ಇದು ಅಂಗನವಾಡಿ ಕೊರ್ಲೆ ಆಲ್ರೆಡಿ ಎಕ್ಲೆಟೆ ಕಂಡು ಪಲ್ಯ ಕೊಡ್ದಿತ್ತಲ್ಲ ಇನ್ಸ್ಲೇ ಬಾಕ್ಸ್ ಡ್ರೆಸ್ ಹಾಕ್ಲ ಅಂಗನವಾಡಿಗ್ಲ ಕೊಡ್ದಿತ್ತೇನೆ. ಸೊ ಅಂಗನವಾಡಿ ಜ್ಯೂಸ್ಲ ಸ್ವೀಟ್ ಬಾಕ್ಸ್ ಕಲಾಡು ಚಾಕ್ಲೇಟ್ ಬಿತ್ತ ಬಚ್ಚಿನ ಇತ್ತಿಲ್ಲ ನಾ ಹಾಕ್ಲಿಕ್ಕೆ ಕೃಷ್ಣ ವೇಷ ಬಾವಡು. ಓಕೆ ನಾನು ಚೂರು ಬೇಲುಂಡು ಪಾಯಸ ಬರ ಓಕೆ ಬೊಕ್ಕ ತಿಕ್ಕುವೆ. ಬಾಬುಶ್ನ ಫೋಟೋಗ್ರಾಫರ್ ಪಿದೇ ಪೋನಲ್ಲ ಬಟ್ ಅಲ್ಲಿ ದಿಕ್ಲೆ ತೋಪೋ ಜಾಯನೆ ವೆಡ್ನೆಸ್ ಡೇ ದ ಬ್ಲಾಗ್ ತಯಾರದ ನಾನು ಅಷ್ಟಮಿ ದ ಬ್ಲಾಗ್ ನಾನು ಪಾರ್ಟ್ 2 ಮಲ್ಪೆ ಎಲ್ಲದ ಬ್ಲಾಗ್ ಉಳ್ಪಾವೆ ಇನ್ನಿದ್ದ ಬ್ಲಾಗ್ ಇತ್ತೆ ಪಾನೊಂದು ನಾನು ಎಲ್ಲದ ಬ್ಲಾಗ್ ಏನೋ ಜೋಕ್ಲೆ ಸ್ವಲ್ಪ ಇದ್ದಾಡ್ತೇನೆ ಪಂದ ಏತು ಪೂರ ಬಂಗ ಬೈದೆ ಪದ ನಿಕ್ಲೆ ತೋಪವೆ. ಓಕೆ ಎಲ್ಲದ ಬ್ಲಾಗ್ ಕಾತು ಪಾನೊಂದು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಪಾನೊಂದು ಬ್ಲಾಗ್ ನೀಡಿಗೆ ಏನು ಮಾಡ್ತೀನಿ ಲೈಕ್ ಆಗ್ತೈತೆ